ಉಳ್ಳಾಲದ ರಜಾವುಲ್ಲಾ ಮುನ್ನಾ ಬೊಕ್ಕ ಇಸ್ಮಾಯಿಲ್ ಬಾತಿಶ್ ಮಾಲಕತ್ವದ ಸ್ಟೀಲ್ ಪೈಪ್ ರೈಲಿಂಗ್ಸ್ ಬೊಕ್ಕ ಸ್ಟೀಲ್ ಕಂಡಿಲೆದ ಕೆಲಸ ಬೊಕ್ಕ ಮಾರಾಟ ಮಳಿಗೆ ತಾಜ್ ಸ್ಟೀಲ್ ಬೊಕ್ಕ ಮೆಟಲ್ ಗುರುವಾರ ಕಾಂಡೆ ಕೊಲ್ಯ ಬೆನಕ ಬಿಲ್ಡಿಂಗ್ ಉದಿಪನಾಡು. ರಜಾವುಲ್ಲಾ ಮುನ್ನಾರೇನ ಅಪ್ಪೆ ಅಮ್ಮೇರು ಶ್ರೀಮತಿ ರಶೀದಾ ಬಾನು ಬೊಕ್ಕ ಶ್ರೀ ಮೊಹಮ್ಮದ್ ರಫೀಕ್ ರಿಬ್ಬನ್ ಕಟ್ ಮಲ್ತದ ತಾಜ್ ಸ್ಟೀಲ್ ಬೊಕ್ಕ ಮೆಟಲ್ಸ್ ಮಾರಾಟ ಮಳಿಗೆಗೂ ಉದಿಪನದ ಚಾಲನೆ ಕೊಡ್ದು ಶುಭಾಶೀರ್ವಾದ ಮಲ್ತೇರು. ಕುಡ್ಲ ಬಂದರ್ ಎಸ್ಎಂ ಸ್ಟೀಲ್ಸ್ ದ ಹಂಸಾ ಪಾತಿರೊಂದು ತನ್ನ ಎಸ್ಎಂ ಸ್ಟೀಲ್ಸ್ ಗಳ ರಜಾವುಲ್ಲಾ ಬೊಕ್ಕ ಬಾತಿಶ್ ಜಿಂಜ ಸಹಕಾರ ಕೊಡ್ತೀರು. ಇತ್ತೆ ಅಕ್ಲನೇ ಆಯ್ನ ತಾಜ್ ಸ್ಟೀಲ್ ಬೊಕ್ಕ ಮೆಟಲ್ಸ್ ಮಾರಾಟ ಬೊಕ್ಕ ಕೆಲಸದ ಮಳಿಗೆನು ಶುರು ಮಾಡ್ತಿದ್ದೇರು. ಇಂದು ಯಶಸ್ವಿ ಆವಡು ಪಡೆದು ಶುಭ ಹಾರೈಸಿರು. ಎಸ್ ಎಂ ಸ್ಟೀಲ್ಸ್ ಮ್ಯಾಂಗ್ಳೂರಿಂದ ನಮ್ಮದು ಬಂದರ್ನಲ್ಲಿ ಹಾಗೆ ಅವರಿಗೆ ಮುನ್ನ ನಮ್ಮದು ತುಂಬ ಒಂದು ಆತ್ಮೀಯರು ತುಂಬ ನನಗೆ ಅವರು ಸ್ಟಾರ್ಟಿಂಗ್ ನಮಗೆ ತುಂಬ ಹೆಲ್ಪ್ ಮಾಡಿದ್ದು. ಈಗ ಅವ್ರದ್ದು ಒಂದು ಅಂಗಡಿ ಆಯಿತು, ಅವರಿಗೆ ತುಂಬ ಖುಷಿ. ನಾವು ಸಹ ಎಲ್ಲ ಇಲ್ಲಿ ಜಾಯ್ನ್ ಆಯಿತು ಇವತ್ತು. ಅವರಿಗೆ ತುಂಬ ಕಾಂಗ್ರ್ಯಾಚುಲೇಷನ್ಸ್. ಪರಿಸರದ ಕೈತಲ್ದಾರ್ ನೂರುದ್ದೀನ್ ಬೊಕ್ಕ ಉಳ್ಳಾಲದ ಪ್ರಮುಖರು ಮುಸ್ತಫಾ ತಾಜ್ ಸ್ಟೀಲ್ ಬೊಕ್ಕ ಮೆಟಲ್ ಸಂಸ್ಥೆಗೂ ಶುಭ ಹಾರೈಸಿದ ಮಾಲಕರು ರಜಾವುಲ್ಲಾ ಮುನ್ನಾ ಬೊಕ್ಕ ಇಸ್ಮಾಯಿಲ್ ಬಾತಿಶ್ರಿಗೂ ಅಭಿನಂದನೆ ಸಂದಾಯರು. ಕೊಲ್ಲ ಊರಂದರೆ ಎಲ್ಲ ಕಡೆಗೆ ಇವರು ಹೇಳಿದಾಗೆ ಹೃದಯ ಭಾಗದಲ್ಲಿದೆ. ಇಲ್ಲಿ ಈ ಮಳಿಗೆಗೆ ಓಪನ್ ಮಾಡೋದಕ್ಕೆ ಇವರಿಗೆ ಮುನ್ನಾ ಮತ್ತು ಬಾತಿಶ್ ಇವರಿಗೆ ಶುಭಾಶಯಗಳು. ಇದು ಎತ್ತರಕ್ಕೆ ಹೋಗಲಿ ಎಂದು ನಾನು ಶುಭ ಹಾರೈಸ್ತೇನೆ. ಅಸ್ಸಲಾಮು ಅಲೈಕುಂ. அஸ்ஸலாமு அலைக்கும். அல்ஹம்துலில்லா தாஜ் மெட்டல் சொல்கிற ஷாப் கூட கொல்லியத்தில் ஒரு ஓப்பனேரு விசாலമായ ಪಾರ್ಕಿಂಗ್ ಉಂಟು. ಅದೇ ಪೋಲೆ ಎಲ್ಲ ಇದು ನಿಂಗೆ ಮುಟ್ಟದಿಲ್ಲ ಅವರು ಹೈವೇಲೆ ಇತ್ತಿಕ್ಕರೆ NH66 ಆಯಸಬಲು ನಾನು ಎಲ್ಲ ಪಿರ್ಸ ಚಂಗಾಯಿಮಾರು ಇದರ ಸದುಪಯೋಗ ಪಡೆಯನ್ನು ಚಂದ ನಾನು ಇವತ್ತು ಕೇಟುಂಟುಲ್ಲ. ಅದೇ ಪೋಲೆ ಇದು ಓಪನ್ ಆಗಿ ಬೋಲ್ತೆ ಮುನ್ನ ಇನ್ನು ಹಂಸಾ ಚಿಲ್ಡ್ರನ್ಗೆ ನಾನು ಶುಭ ಹಾರೈಸುತ್ತಿಲ್ಲ. ಅಸ್ಸಲಾಮು ಅಲೈಕುಂ ವರಹಮತುಲ್ಲಾಹಿ ವಬರಕಾತು. ಪೊಸಕುರ ನಿರ್ದೇಶಕರು ವಿದ್ಯಾಧರ್ ಶೆಟ್ಟಿ ಎತ್ಕೊಂಡು ತಂಗ್ಲನ ಕೊಲ್ಯ ಹೃದಯ ಭಾಗ ಅಂಚಿರ್ದು ಉಳ್ಳಾಲ ದೇರಳಕಟ್ಟೆ ಇಂಚಿರ್ದು ಬೀರಿ ತಲಪಾಡಿ ಕೇರಳದ ಕುಂಚತೂರು ಮಂಜೇಶ್ವರ ದಕ್ಲಿಗೆ ಅನುಕೂಲ ಆಪಿಲಕ ತಾಜ್ ಸ್ಟೀಲ್ ಬೊಕ್ಕ ಮೆಟಲ್ಸ್ ಅಂಗಡಿ ಉಂಡು. ಸ್ಟೀಲ್ ಪೈಪ್ ರೌಂಡ್ ಬೊಕ್ಕ ಚೌಕ ಪೈಪ್ ಎಸ್ಎಸ್ ರೈಲಿಂಗ್ಸ್ ಪಟ್ಟಿಲು ಇಂಚ ಸ್ಟೀಲ್ ಸಾಮಗ್ರಿ ಬೊಕ್ಕ ಅವೆತ ಬೇಲೆಲ್ಲ ಮಲ್ತು ಕೊರಿಯರೆ ಉಲ್ಲೇರು ಪಂಡದ ತೆರಿಪಾದ ಗ್ರಾಹಕ ಬಂಧುಲನ ಸಹಕಾರಕ್ಕೆ ನುಂಡಿರು. ಪ್ರೀತಂ ಮಾಲಕತ್ವದ ಬೆನಕ ಬಿಲ್ಡಿಂಗ್ ಹೊಸತ್ತೊಂಜಿ ಮಾರಾಟ ಮಳಿಗೆ ತಾಜ್ ಮೆಟಲ್ಸ್ ಇನಿ ಶುಭಾರಂಭ ಆತಂಡು. ತಾಜ್ ಮೆಟಲ್ಸ್ ಬಂದಾಗ ಎಸ್ ಸ್ಟೀಲ್ಸ್ ದಕ್ಕಲ್ನ ರೌಂಡ್ ಪೈಪು ಸ್ಕ್ವೇರ್ ಪೈಪುಲು ಅಂಚನೆ ರೈಲಿಂಗ್ಸ್ಗೆ ಬೋಡಿತಿನ ಸಾಮಗ್ರಿಲು ಇಲ್ಲದ ಅಲಂಕಾರಗೂ ಬಂಡ ಪಾರ್ಟಿಷನ್ಸ್ ಕಂಡಿಗೆ ಬೋಡಿತಿನ ಅಂಚಿನ ಸ್ಟೀಲ್ ವಸ್ತುಲು ಮಾತಲ ನೆಟ್ ತಿಕ್ಕೆರೆ ಉಂಡು. ಎಡ್ಡ ಸುಲಭ ಬೆಲೆಟ್ ತಾಜ್ ಮೆಟಲ್ಸ್ ಖಾಲಿ ಮಾರಾಟ ಮಾತ್ರ ಆಯ್ತು. ನಿಕ್ಲೆ ಬೋಡಿತಿನ ಬೇಲೆಲ್ಲ ಹಾಕಲು ಸ್ಟೀಲ್ದ ವಾ ಕಂಡಿ ಬೋರ್ಡು ವಾ ರೈಲಿಂಗ್ಸ್ ಬೋರ್ಡು ಅಂಚಿತ್ತಿನ ಬೇಲೆಲ್ಲ ಹಾಕಲು ಮಂತು ಕೊರ್ಪೇರು. ಇಂದು ಒಂಜಿ ರೀತಿ ಹೃದಯ ಭಾಗ ಉಳ್ಳಾಲ ತೊಕ್ಕೋಟು ತಲಪಾಡಿ ಅಂಚಿಡ್ದು ಕೇರಳ ಮಂಜೇಶ್ವರ ಕುಂಜತ್ತೂರು ಪರಿಸರ ಹೃದಯ ಭಾಗ ಕೈತಲ್ಡ ಪುಣಂಚನೆ ಎಡ್ಡೆ ಸುಲಭ ಬೆಲೆಟ್ಲ ಗ್ರಾಹಕರಿಗೆ ತಿಕ್ಕೆರೆ ಉಂಡು. ಅಕಲ್ನ
ಹೊಸ ಇಲ್ಲಡೆ ಹೊಸ ಅಂಗಡಿಲೆಗ್ ಬೋಡಿತಿನಂಚಿನ ಸ್ಟೀಲ್ ವಸ್ತುಲು ಸ್ಟೀಲ್ದ ಪೈಪುಲು ಸ್ಕ್ವೇರ್ ಪೈಪು ರೌಂಡ್ ಪೈಪುಲು ಅಂಚಿತ್ತಿನ ವಾ ಬೇಲೆಲು ಇತ್ತಿನಲ್ಲ ಇಕ್ಕ ಬೋಡಿತಿನ ಸಾಮಗ್ರಿ ಬೊಕ್ಕ ಬೇಲೆ ಎಲ್ಲ ಒಂಜೇ ಕಡ್ಡಿಟ್ಟು ತಿಕ್ಕೆರಂಡು ಗ್ರಾಹಕ ಬಂದುಲು ಈ ಒಂಜಿ ಅಂಗಡಿಗೆ ಭೇಟಿ ಕೊಡ್ದು ಇನ್ನತ ಪ್ರಯೋಜನವನ್ನು ಪಡೆಯುವನೋಡು ಪಂಡದ ಇಂದತ್ತ ಮಾಲಕೇರು ರಜಾವುಲ್ಲ ಯಾನೆ ಮುನ್ನ ಬೊಕ ಇಸ್ಮಾಯಿಲ್ ಬಾತೀಶ್ ಅಕುಲು ಕೇನೊಂದುಲ್ಲೇರು ಹೊಸ ಮಾರಾಟ ಮಳಿಗೆ ತಾಜ್ ಮೆಟಲ್ಸ್ ಕೊಲ್ಯದ ಬೆನಕ ಬಿಲ್ಡಿಂಗ್ ನಿಕ್ಲೆ ಮಾತೆರೆಗ್ಲ ಕೈಕೆ ಎಕ್ಕುನ ಸುಲಭ ಬೆಲೆಟು ಮಾತ ಪರಿಸರದ ಕೈತಳ್ಳು ತಿಕ್ಕೆರೆ ಮಾತೆರ್ಲ ಹೊರ ಭೇಟಿ ಕೊರಲೆ ನಿಕ್ಲೆಗ್ ಬೋಡಿತಿನ ಅವಶ್ಯಕ ಸಾಮಗ್ರಿಲು ಸ್ಟೀಲ್ ಸಾಮಗ್ರಿಲು ಎಂಚಿನ ಬೋರ್ಡು ಐನು ಮೂಲ ಖರೀದಿ ಮನ್ಪುಲೆ ಪಂಡದ ಅಂಗಡಿದ ಪರವಾದಿ ಅನಕೇನೊಂದುಲ್ಲೆ ಬೆನಕ ಬಿಲ್ಡಿಂಗ್ ಕಟುಣ ಮಾಲಕಿರು ಪ್ರೀತಂ ಸುವರ್ಣ ಬೊಕ್ಕ ಪರಿಸರದ ಬಂಧುಲು ಕಾರ್ಯಕ್ರಮಡು ಪಾಲ್ಪಡೆದು ತಾಜ್ ಸ್ಟೀಲ್ ಬೊಕ್ಕ ಮೆಟಲ್ ಸಂಸ್ಥೆಗೆ ಎಡಬೈಕಿರು.